ಅಲ್ಲ ಪೂಜೆದ ಬಟ್ಟೆ ಲಕ್ಕೊಂದು ಹೋಗ್ನು ತುಲೆ ಅಲ್ಲಿ ಎಡ್ಡೆ ವಿಡಿಯೋ ಶೋಕ್ ಮಂತೆ ಅದಾ ಅಂದೆ ಅಂದೆ ಅಲ್ಲಿ ಅಲ್ಲಿ ಎನ್ನ ಅಕ್ಕ ಅಂತುಲೆ ಅಲ್ಲಿ ಅಕ್ಕ ಅಕ್ಕ ಅಲ್ಲಿ. ನಿನ್ನ ಅಕ್ಕ ನಿನ್ನ ಬಾವಿ ತೋಡಿ ಅಂದಾಯ್ತು ಉಪ ಮರಲ. ಅಂಚತ್ತಿ ಮುನ್ನ ನಿಲ್ಲೋಕೆಲ್ ಬೈದಾರೆ ಅತಿ. ಅಂದ ತೋಚಿ ಗೊತ್ತಾ. ಅಕ್ಕ ಒಂಜಿ ಏತು ಚೋಕ್ದ ಸೀರೆ ತುತ್ತದಲ್ಲಿ. ಅಲ್ಲ ಎನ್ನ ಬಾವಿ ಏತು ಸೋಕುದು ಚಡ್ಡಿ ಹೊಡ್ದು ಮೇ ಬತ್ತಿ ಒಬ್ಬ ಮಿಂಜಿ ಉಪಕಾರ ಮಲ್ತದೆ ಅಣ್ಣ ಮರ ಪೆರೆ ಜುಪಾಡು ಬರಾಡು. ದಾದ ಹಾಕಿಟ್ಟ ಮಿತ್ತು ಕುಬ್ಬೆತ್ತು ಒಂದು ವರ್ಪ. ಅದೇ. ತಾರಾಯ್ತು ಹಾಲು. ಹಾಲು ನತ್ತು ನಾಲ್ ದಿನ ಅಂಡ್ ಇಲ್ಲೊಕ್ಕೆಲ್ಲ ಅದು ಒಂಜಿ ಫೋನ್ ಉಂಡ ಹಾ. ಮೂಲ ನೆಟ್ವರ್ಕ್ ಇದ್ಯಾ ಏತ್ ಟ್ರೈ ಮಲ್ತೆ. ಒಂದು ಬೋಡಿ ತಿಂದ ದಿನಕ್ಕೆ 10 ಸರಿ ಮಲ್ಪುವ. ಐಪತ್ತು ಬಂದ್ರೆ ಅಲ್ಲೇ ಅಪ್ಪಲ. ಯಾನ್ಲ ಎನ್ನು ದಾನಿ ದಿವಕರನ ಫೋನ್ ಜೀವನದು ತೂದು ಬರ್ಕವಣದು ಯಾನೇ ಬತ್ತೀನಿ. ಪ್ರಧಾನ ಕುಲ್ಲು ಕುಲ್ಲು ಕುಲ್ಲು. ಎಂಚೊಲ್ಲೇರು. ಏರಿ ತಾಳ ತೊಂದರೆ ಅಜ್ಜಿ ಇಲ್ಲಡೆ ಬತ್ತಿ ಬಕ್ಕ ಒಂಜಿ ಖುಷಿ ಉಂಡು ಮಾತ್ರ. ನಾಲ್ ದಿನ ಆಂಡಲ್ಲ, ನಾಲ್ ದಿನ ಒಟ್ಟು ಒಂಜಿ ಒಂಜಿ ನಮ್ಮನೆ ಮಾರೆ. ಅತಿಯ. ಎಂಜಿನ? ಮುಂದಿಂಚಿನ 4 ದಿನ ಒಟ್ಟು ಈತ್ ಈತ್ ಏ ಕ್ಲೀನ್ ಮಲ್ಪುಜಾರ ನಿಕುಲು? ಕ್ಲೀನ್ ಮಲ್ತು ಮಾರೆ. ಏ, ಏ, ಎಂಚಿನ ದೂಲುಂದು. ಅಂಚತ್ತವ್ರೆ ಅವು ಮತ್ತೆ ಜೋಕುಲು ಬೈದಿನತ್ತ. ಶ್ಯಾ. ಜೋಕುಲು ಇತ್ತೇ ಇತ್ತು. ಮಾರಾಣಿ ಈತ್ ಪೊರುಲ್ ಇತ್ತಿನವಳು ಅವ್ಳು ಲೈಟ್ ಮಾಡ್ದು ಜನ ನನ್ನ ಅಲ್ಪ. ಅಲ್ಪ ಬಲ್ಪ ಕಣೇರ ಕಣಪೆ. ಇಂಚಿನ ಒಂದು ಅರ್ಧ ಅಲ್ಲ ಅವಳು ಖಾಲಿ ಖಾಲಿ ತೋಜುಂಡು ಹಾ. ಈ ಹೈನೇ ತೋಚಿ ಮಾರೆ ಅವು ಜೋಕುಲು ಉಂಡುದು ಪಾಯಸ ತಿಂದು ಒಣಗ ಮಾಡೆ ಪೂರ ಅಂಚಿ ಗೋಡೆ ಪೂರ ಪೂಜಿತ. ಅಲ್ಲ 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 ಅಲ್ಪ ಅಲ್ಪ ಕೆತ್ತೆರಟ್ಟುಂಡು ಕೆತ್ತೆರತ್ತುಂಡು ಮಿತ್ತು ಬನ್ನಗ ಒಂಚೂರು ಜಾಗ್ರತೆ ಬನ್ನೋಡು ನಡಪುನಗ. ನಡಪುನಕಲು ಜಾಗ್ರತೆ ಒಂದು ಬತ್ತೆ. ಬೊಕ್ಕ ಪ್ರಾಬ್ಲಮ್ ಎಂಕ್ ಜನಕುಲ್ ಬಂತೀನಿ ఆయన ಟೈಲ್ಸ್ ಸರಿ ಇಜ್ಜಿ. ಟೈಲ್ಸ್ ಸರಿ ಉಂಡು ಟೈಲ್ಸ್ ಪಾಡ್ಪಾದಿನ ನೀ ನಾತೆ ಅತ್ತ ಬಿಡು ಕುಲ್ಲು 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 ಪಾತೆರು ಮಂಚ ಜಿಂಜ ಉಂಡು ಒಟ್ರಾಚಿ ಪಾತೆರ ಇಲ್ಲ ಇಲ್ಲಡೆ ಬತ್ತುವ ಕೊಂಚೂರು ಖುಷಿ ಉಂಡು ಅಂತ. ಖುಷಿ ಖುಷಿ ಉಪ್ಪೋಡು. ಹಾಲು ಬಾರಿ ಖುಷಿ. ಖುಷಿ ಉಪ್ಪೋಡು ಒಂದು ದಿವಕರ. ಅದ. ತುಲ ಈ tiles the factory ಇಡ್ದೆ phone ಬರೊಂದುಂಡು ಅವು ಒಂಜಿ ಬಿಲ್ ಅಂಡಲ ಕ್ಲಿಯರ್ ಮಲ್ಪ. ಈ ದಾದ ಬತ್ತೇನಿ ನಿನ್ನ ಗುರ್ತೋಡು ಎಂಕ್ ಟೈಲ್ಸ್ ದೆಪ್ಪಾದ ಕೊಡ್ತೀನಿ ಅಂದ್ ಅಂತೆ ಹತ್ತು ಪನ್ಪು ಜಾನ್ ഞാൻ ಒತ್ತೊಂಡು ಅವು ಹತ್ತು ನಾನು ಕೂಡ್ದಿನ ಕಾಸು ಕೊರ್ಪೆ ಅಂತೀನತ ಎಂಜಿನ ಕೂಡ್ದಿನಿಯ ಚಾವ ನಮ್ಮ ಎಣ್ಣಿಲಕ್ಕ ಏರ್ಲ ಕಾಸು ದೀತಿಜರಿಯ. ದಲೆಜ. ಪೂರ ಐವ ನೂದು ಮುಪ್ಪ ಮತ್ತ ದೀತಿನಿಯ. ಇಂಜಿನ. ಬಕ್ಕ ಟೋಟಲ್ ಆತಿನ 20,000 ಚಿಲ್ಲರೆ ದನ್ನ ಆತನ ಐಟು 10,000 ಲೈಟ್ ದೇನೆ ಪತ್ತೊಂಬೋತಿ ಮಾರೆ. ಅದೇನಾ. ಆಯನೆ ಬನ್ನಿ ಮಿತ್ತು ಮಿನಿಚರ್ ಬಾಡ್ಗ ಆಯನ ತಿಗಲ್ದ ಕಟ್ಟ ಬಾಡ್ಗ. ಅವು ಮಲ ಮಲ ಜನ ಕುಳಿತೇರು ಪೂರ ಅವು ಇಲ್ಲೋ. ಏರು ಪೂರ ಕಾಸು ನಮ್ಮ ಹುಡುಗರ ದೀಯರ ಉಂಡುಂದು ಮಾಡ್ತಾತ ಐಟು ಹುಡುಗರ ಅವು ಲೆಕ್ಕದ ಈ ದಾದ ಪನ್ಪಯ ಒಂಜಿ ಫ್ಯಾಮಿಲಿ ಬರ್ತೈತಿ ಐದು ಜನ ಇತ್ತಿರತ್ತ ಅಕಲ ಐದು ಜನ ಒಣಸ್ ಮಲ್ತೀರಿ ತೀತಿನ 50 ರೂಪಾಯಿ ಮಾರೆ. ಕೋಲು ಗಂಜಿ ಒಣಸ್ ಸಮೇತ ತಿಕ್ಕ. ಅತ್ತ ಒಣಸುಗೆ ಏತಿತ್ತಿನ ದಿನ ಕೇಟರಿಂಗ್ the 110. ಒರಿಯಾಕ್. ತರಕಾರಿ. ಪೋಂಡ 550 ಅವಲ್ ಪೋಂಡು ಅಕುಲ್ ಕೊಡ್ತೀನಿ ಐವ. ಅಂದಿ. 400 ಸ್ವಲ್ಪ ಲಾಸ್ ಮಾರ. ಕಡಿಮೆ ಮಾರೆ ಐದು ಹುಡುಗರನ್ನೇ ಬುರ್ಚಿತ್ತು. ಮೂಜಿ ತಿಂಗಳ ಅಂಡ್ ಕಾಸು ಬೈಕೆತ್ತ. ಏರ್ನ. ಆ ಜನತ್ರ ಮೂಜಿ ತಿಂಗಳ ಅಂಡ್ ಇಲ್ಲೋ ಕೆಲದು. ಆ ಜನ ಜನ ಎಡ್ಡೆ ಮಾರೆ ಅಂಚ ಕೊರಂದ ಕುಲ್ಲ. ಹಾ, ನಮಸ್ತೆ ನಮಸ್ತೆ. ಅಣ್ಣ ನಮಸ್ಕಾರ. ಇಲ್ಲೊಕ್ಕೆಲ್ಲ ಇವಾಗ ಇರ್ನ ಪತ್ತನೆ ಜನ ಇಂಚ ಬೈದಿನ ಹೆಜ್ಜಾರು. ಒಂಜಿ ಫೋನ್ ಇಜ್ಜಿ ಆ ಇರ್ನ ಕಂಡನೆನ್ನ ಎಂಚಿನ ಐಕೆ ನಾಡೊಂದು ಬತ್ತೀನಿ. ಒಂದು ಬಾಜಲ್ ಕನ್ನಡ. ಆ ಬಾಜಿಲ್. ತಾಯಿ ಯಾರು ಬಂಜಿಗೆ ಚಂದ ಆಯ್ತು ಬಾಜಲು ಬಾಜಲು ತಾಯಿ ಅರೆ వచ్చే ಅಂಚೆ ದುಂಬುಗ್ ಬೈದು. ಕಾಸು ಬೈದಿನ ಮಂಡ್ಯದ ಮಚ್ಚನ ಅದನ್ನ ಕಾಸು ಬೈದಿ. ಅತ್ತತ್ತು ಸರ್ಬತ್ ಮಲ್ಬುಲೆ ಸಕ್ಕರೆ ಅಂತ ಕಮ್ಮಿ ಮಾಡಿ. ಕನ್ನಡ ಒಂದು ಬಕ್ಕ ಮಲ್ಪುಗ ಈ ಅವಿತ ಕಡಿಬಿಡ್ದೆ ಅನ್ಯ ಪಾತೆರಂದುಲ್ಲೇರಿ ಕಿಟ್ಟೆ ಆತ ಬೋರ್ಲು ಪಾತೆರನ ಈ ಪಾತೆರು ಒಂಜಿ ಎಡ್ಡೆಡು ಬಾಜಲ್ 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 ದೊಂಡೆ ದೊಂಡೆ ಮಾಡಿ ಬಚ್ಚಿ ಸೈಪನೆ. ಇದಕ್ಕೆ ಒಂಚೂರು ಪತ್ತೊಂದು ಬರ್ಪೆ. ಅಪ್ಪ ಬಾಬಾ. ಅಲ್ಲ ಜಿ, ಆ, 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 ಸರ್ಬತ್. ಬಜಿ ಇಲ್ಲಿ ಪಂಜಿ ಜಾತಿ ಏನು ಬರಾಡು ಉಲಾಯ್ಡು ಉಂಡಾಯ್ತು ಅಂತ ಗೊತ್ತಿದ್ವಿ ಅವು ಕನ್ನಡಿ ಇಂದು ಕನ್ನಡಿ ಹೊಲ್ತು ನಮ್ಮ ಅಂತ. ಒಂದು ಉಪ್ಪುಲ ಸಕ್ಕರೆ ಅಲ್ಲ. ಉಪ್ಪು ಬುರ್ಚಿ ಉಪ್ಪು ಬುರ್ಚಿ. ಸಕ್ಕರೆ ಅಲ್ಲ. ಚೂರು ಚೂರು ಸಕ್ಕರೆ. ಒಂತೆ ಎಲಿಪಾಸನಲ್ಲಪ್ಪ. ಕಿಟ್ಟ ಅಲ್ಲೇ ಇಲ್ಲಡ್ ಪೊಡ್ಂಜೂಲ್ ಮಂಡ ಇಂಚ ಉಪ್ಪು. ಒಂಜೋಳು ಇಂಚ. ಏರು ಬತ್ತಿಂಡಲ್ಲ ಗೆತ್ತು ಕೊರಡು. ಅವ ಆತಿ ಆಂಡ ಅಂಜೋಳು ಸುರು ಕಂತು ಬಾರ್ದು ಉಪ್ಪು ಅಂಜೋಳು ಕಂತು ಬಾರ್ದ ಪೊಂಜೋಳು ತೆತ್ತು ಕೊರಡು. ಅದು ಒರಿದಿ. ನಿಜ ದಾಲ ಚಿಂಡ ಒಲ್ತು ಕೊರ್ಪುಣಿ ಮಲ್ಲಕ್ಕಲು ಉಂಡಾತ ಕಾಸು ದೀತಿನಿ ಸೀತೆ ಯಾನ್ ನಿಂತಿನಿ ಸೆಕೆಂಡ್ ಕೊರಿ ಮರೆ ದಾಲ ನಿಂಚೆ ಚಾಲ್ಪುಣಿ ಓಂಡು ದಾಲ ಕವರ್ ಇಚ್ಚಿ ಬರ್ಬ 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 ಸೀತೆ ಪೋತೀನಿ. ಒಣಸ್ ಮಲ್ತು ಹೋತೀರು. ಚೆಕ್ ಆಯ್ತು ಐಜಿ ಹೇಳ್ತದೆ ವಾಲ್ಟನ್ ಲೈತೆ ಮಾರೆ ಆಯ್ಲ ಖಾಲಿ ಸೆಕೆಂಡ್ ಕೊಡು ಸೀದಾ ಪೋತೀನಿ ಮಾರೆ ಓ ದರಿದ್ರ ಬತ್ತಿಗೆ. ಕಾಸಿತ್ತಿನಕುಲ್ ಖಾಲಿ ತೋಜವನ್ ಮಾತ್ರ ಹಾಕಿದ್ದೆ. ಅಂದೆ ನಿಕ್ಕೆ ಡೌಟ್ ಉಂಡಾ ಕಾಸು ನಾ ಓ ಪೂಜಾ. ಓ. ನಾ ಲೆಕ್ಕದ ಬುಕ್ ಅನಗೆ ಕವರ್ದ ನಮ್ಮ ಮೊಯ್ತ ಈ ಐನು ಬತ್ತಂದ ಅನ್ಕೊಂಡು. ಮತ್ತೆ ಎಂದ ಎನ್ನಟ್ಟೆ ಕವರ್ ಉಂಡಿ. ಗೊತ್ತು ನಾವು ಅವು ನಾಲ್ ಓದಿದ್ದೀನಿ. ಸರ್ಬದಾಂಡ. ಸರ್ಬತ್ ಆಪುಂಡು ಇವು ನಾನು ತೂಯಿ పెట్టి ಸರ್ಬತ್ ನೆನೆ ಪಾಪು ಪೋ. ಅಂಚತಿ. ಈ ಬಾ ಬನ್ನಿ ಅಲ್ಲಿ. ಆತು, ಆತು. ಪೊಕ್ಕಡೆ ಎಂಚಿನೇ ಈ ಎನ್ನ ಧರ್ಮಡು ಪೊಕ್ಕಡೆ ನಿಕುಲ್ ಲಡೈ ಮಲ್ತು ನೇ ತೂಪಾನ ಕಿಟ ಇಂದಾ ನಂದು ನಿಕ್ಕು ಗುರ್ತ ಇತ್ತಿನ ಜನ ಅಲೆಕ್ಸ್ ಓಹ್ 20 ರೂಪಾಯಿ ದೀತೆ ಅವ ಒಂಜಿ ಇಲ್ಲೊಕ್ಕೆಲ್ ಬತ್ತಿ ಆ ಜನ ಪಿದೈರುಡುಪುನಿ ಪಿದೈ ಊರುಡತ್ತಿಯ ಇನ್ಶರ್ಟ್ ಮಲ್ತಿ ಲೆಕ್ಕ ಕೊಡುಂಬೆ ದಾದನ ದೀಪೆ ನಾಲೆಜ್ ಬಗ್ಗೆ 20 ರೂಪಾಯಿ ದೀತಿ ಅವು ಸರಿ ತೂ ಎಲ್ಲ ಮೆಲ್ವಿ ತುಲ ಮೆಲ್ವಿನ 15 ರೂಪಾಯಿ ಅವು ಇಜ್ಜಿಡಲ್ ದೀಪಿಗೆ ಚೇತನ್ ಶೆಟ್ಟಿ ತುಲ ಚೇತನ್ ಶೆಟ್ಟಿ ಏತ ದೀತೆ ಕಣ್ಣು ತೋಜುನತ್ತ ಆ ಇಡೇ ಗತ್ತಿಗೆ ಬೈದಿನಿ ಆ ಅಡ್ಡೆ ಅಡ್ಡೆ ನಡ್ಕದಲ್ಪ ಬೇತ ಒಂಜಿ ಇಲ್ಲೊಕ್ಕೆಲ್ದಡಿ ಬೈದಿನಿಗೆ ಅರೆ ಪೋನಾಗ 4 ಜನ ಒಟ್ಟಿಗೆ ತೊಂಬೈದಿ ಮರೆ ಬತ್ತದ ಮುಲ್ಪ ಬತ್ತಿ ಎಂಕು ಅರ್ಜೆಂಟ್ ಫಾರನ್ ಫಾರನ್ ಬಂಡಿ ಅಪ್ಪ ಯಾವನ್ನ ಒಣಸ್ ಮಲ್ಪ ಸರ್ ಒಣಸ್ ಮಲ್ತು ಪೋಪುನಿ ಬಂಟಿ ಛ ತುಲೆ ನಮ್ಮ ಪಾಪದಕುಲು ಏಪಲ ತುಲೆ ಪಾಪದಕುಲು ಉಳೇಬ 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 ನೇ ನೇನು ಕೊಂಡು ಉಳಾಯ್ ಕಟ್ಬಾಡಿ ಅಲ್ಲ ಮಿಗತಿನ ಜೋಕ್ ಸುಮಾರು ಬೈದಯ ಅಂದ ಪೂರ ಮೂಲೆ ಪೂರ ಇಂದೇ ಇಂದೇ ಆಂಡ ಆರು ಮಧ್ಯಾಹ್ನ ಮನಸ್ಸುಗುಲ್ಲೇರ ಓ. ಮಧ್ಯಾಹ್ನ ಮನಸ್ಸುಗುಲ್ಲೇರ ಬೇರೆ ಬೇರೆ ಕಡೆ ಉಡುಂದ ಇವು ಅಂಚತ್ತಿ ನನ್ ಕಣ್ಣು ಅಂತ ಕಜ್ ನರೆ ಬೋಡ నుంచి ಮಲ್ ಹಾಲು ಬಂದ್ಬಿಡಿ ಅವು ಕೋಡ್ದ ಕಜ್ಜಿ ಪಾವ ಆ ತಿಂತ ಯಾಮಂಡ ಬೆಚ್ಚ ಅಂತ ಅತ್ ಯಾನ್ ಸರ್ಬತ್ ಬಣ್ಣಿ ಓ ಸರ್ಬತ್ ಅವು ಬಣ್ಣ ಲೇಟ್ ಉಂಡು ಐದು ದುಮ್ಮು ಕಜಿಪು ದಾಪುನಿ ಎಂಕಲ್ ಕಜಿ ಪೂರ ಶುರು ಮನ್ಪುನಿ ಸರ್ಬತ್ ಲಾಸ್ಟ್ ಮನ್ಪುನಿ ಬಾಜನ್ దగ్గర ಈಜಿ ಆಪುನತ ಅಂಚ ಇತನೆತ್ತ ಲೆಕ್ಕ ಗೊತ್ತಾಂಡ ಒಕ್ಕೇರು ಬೇತೆ ಬೇತೆ ಕಾಸು ದಕ್ಕ ಸುಮಾರು ಜನ ಬರ್ತೀರ ಅವು ಪೋಡಿಗೆ ಮಾರೆ ಈ ಒಂಜಿ ಇತ್ತನ ಒಂಜಿ ಮ್ಯಾನೇಜ್ ಮಲ್ಪ ಏರಂಡ ಬತ್ತೆ ಅಣ್ಣ ನಮಸ್ಕಾರ ದೇವಕರಣ್ಣ. ಓ ಬೇದಾಯ ಬತ್ರಿ ಮಾರೆ ಇಂದದೆ ಪೇಂಟ್ the ಬೇಲೆ ಆತ ಜಾ ಅವು ಚೂರು ಟಚ್ ಅಪ್ ಬಾಕಿ ನುಂಗಂಡೇರು ದನಿ. ಇಂದು ನೀ ಹತ್ತದ ಬೇಲೆ ಬಂದ ಟಚ್ ಬೋಲ್ ಮಾತು ಒರಿದು ಐನ್ ಮಂತ್ ಒಲಗು ಪೋ ಪೋ. ಇತ್ತೆ ಅವು ದುಡ್ಡು ಬಾಕಿ ಉಂಡಿಗೇತ ದುಡ್ಡು ಕೊರಂದೆ ಮನ್ ಪೊಡ್ಚು ಅಂತೇರು. ಟಚ್ ಅಪ್ ಬಾಕಿ ಉಂಡು ಮಾತ್ರ ಒಂಜೇ ಶಬ್ದ ಬಂತಿರತ್ತಾರು. ಆತ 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 ಆರು ದುಡ್ಡು. ಆತಿನತ ಆತಿನತ ಮಲ್ಲಿಜಿ ದುಡ್ಡು ತಿಕ್ಕೊಂಡು ದುಡ್ಡು ತಿಕ್ಕೊಂಡು ದುಡ್ಡು ಕೊರದ ಬಲ್ಪೇರಕುಲು ಏರು ದಿವಕರೆ ದಿವಕರೆ ಎನ್ನ 10 ವರ್ಷದ ದುಂಬು ಕೊರ್ರದು ಕೊರ್ರ ಬಾಕಿ ನಂಡಲೆ ಅನ್ಕೇನು ಎನ್ನ ಇದ್ದಿದ್ಯಾ ನಡ ಟಚ್ ಅಪ್ ಮನ್ಪೊಡ್ದಂಡ ದುಡ್ಡು weak touch up ಅವು ಚೂರು ಉಲಾಯಿ ಚೂರು ಬಾಕಿ ಉಂಡು. ಕಕ್ಕುಸ್ತಲ್ಪ ಕಕ್ಕುಸ್ತಲ್ಪ ಕೂಸು ಏರು ಪೋಪೆರಿ ಆ ಟಚ್ ಅಪ್ ಏರು ಕಕ್ಕುಸ್ತಲ್ಪ ಮುಕ್ಕುಲೆ ಹೆಚ್ಚೆ ಟಚ್ ಅಪ್ ಮಾಡ್ಕೊಂಡು ಟಚ್ ಅಪ್ ಅತ್ತ ನೀದಾಯ ಮರ್ಲಾ ನಾನು ಟೆಲಿಫೋನ್ ನಾನು ಹಾಗೆ ಕಕ್ಕುಸು ಟಚ್ ಅಪ್ ಮಾಡ್ಬಿಟ್ಟು ಆಯನ ಇಂದು ಬಂದ ಆಯ್ಕೆ ತೆಲಿಕೆ ಆಯ್ತು ಪೋ ಕಕ್ಕುಸು ಟಚ್ ಅಪ್ ಮಾಡು ಪೋ ಪೋ. ಹೋದವರ್ಪೆ ಹೋದಲ್ಲ ಹೋದಲ್ಲ ಆಯ್ ಮುಲ್ಪ ಉಪ್ಪುನಾಗ ಯಾನ್ ಏತೋ ಸರ್ತಿ ಅಕ್ಕಲ್ನ ಕಾಂಟ್ರಾಕ್ಟರ್ ಚಾದೆತ್ತು. ಅಲ್ಲಿ ಏರು ಉಲ್ಲೇರಿ ಕಕ್ಕುಸುಡು. ಈ ಕಕ್ಕುಸು ಉಲ್ಲೇ ಪುಗುದಿಲ್ಲ ಅಣ್ಣ. ಅಲ್ಪ ಉಲ್ಲೇರು ಅಲ್ಪ. ಮಾರೆ ಅವಳು ಪೊಣ್ಣು ಪೊಂಜೋಳು ಮತ್ತೆ ಉಲ್ಲೇರಿಯಾ ಅಂಜೋಳು ಅಣ್ಣ ಮಲ್ಲೇಜ್ ಅವ್ನು ನಿನ್ನಲ್ಲ ಕಂತಿರಾನೆ ಪೊಂಜೋಳು ಮತ್ತೆ ಉಪ್ಪುನ ಜಾಗ್ರತೆ ಸೀತಾ. ಅಂಚಪ್ರ ಅಲ್ಲ ಬಾಕಿಲ್ ಬೊಟ್ಟೋಡು ಟಚ್ ಮಲ್ಪನಾಗ ಬೊಟ್ಟೋಡು ಬಾಕಿಲ್ ಬೊಟ್ಟೋಡು ಉಲ್ಲ ಏರ್ಲ ಉಲ್ಲೇರ ಮಾಡ ಸೀದಾ ಬಾಕಿಲ್ಗೆ ಪುನತ್ ಕೆಲವು ಸರ್ತಿ ಯಾಕಲ್ಲ ನಾವು bolt nut bolt loose ಉಪ್ಪು. ಅವು ಉಲಾಯಿ ಚಿಲ್ಕ ಬಾರ್ದು ಉಲ್ಲೇರು. ನೇ ಈ ಕುಲ್ ತಿಂದಾನೆ. ಅವ ಅಕ್ಲನೆ ಆವಡು ಬುಕ್ಕೇನು ಪೋಪ. ಟಚ್ ಅಪ್ ಅಕ್ಲನೆ ಉಲಾಯಿ ಆವನಾಡು. ಐಕು ಕುಲ್ ದಿನ ಅಂದು ಏ ಅವಳು ಫಿನಿಶ್ ಮಲ್ಪೆ ಪೋಯ. ಇಜ್ಜಿಜ್ಜಿ ಅವು ಕಾಸು ಕೊರಂದೆ ಮನ್ ಪೊಡ್ಚು ಅಂತೇರು. ಜನ ಮರೆ ತುಲ ಕಕ್ಕು ಸುಕ್ಲ ಕಾಸ್ಕೊರ್ರಂಡ ಮಾರ ಇಂಚ್ ಕಾಸ ಇಟ್ಟೆ ಬತ್ತಿಜೆ ಕಕ್ಕುಸು ಬೇತೆ ಇಂದು ಇಲ್ಲಾಗ ಬೇತೆ ಅಂದ. ಇಂಚಿನ ಛೆ ಯಾನ್ ಯಾನ್ ಇತ್ತ ಆಲೆ ಕೊಡು ಯಾನ್ ಇಂಚಿನ ಮಲ್ಪುಡು ದಿವಕರ. ನಿಘಂಟೆ ಮಲ್ತ ಏರ್ ಮತ್ತೆ ಸಾಲ ದಕ್ಕ ಬರ್ಪಿಲ್ಲ ಅಕ್ಲಿನ ಕುಲ್ಲವನಿ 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 ಬಕ್ಕ ಬಚ್ಚಿದ್ಲಕ್ಕ ಸತ್ತು. ಅಲ್ಲ ಪೆಟ್ಟು ತಿಂಜಡ ಯಾವ ಮಾರ್ರೆ ದಾಲ ಹಾಕು, ಕೋಪವನ್ನಾಗ ಅಂದ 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 ಸರ್ಬತ್ ಕೊರ್ಲಿ. ಪಂತಿ ನಿಕ್ಕತ ಅಲ್ಕೊಂಡು ಒಂದು ಆ ನಾನು ಹಚ್ಚಿ ಬಿಟ್ಟು ಬರೀತೀನಿ ಆಕೆ ಸರ್ಬತ್ತೇ ಬರೀತೀನಿ ನಂಚೆ ಸರ್ಬತ್ ಬರಿ. ನಾನೊಂದು ಅರ್ಧ. ಮುಂಗಿ ನಿಂದ ಏರ್ ಕಣರ ಬನ್ನಿ ಕಂತಿ ಪಕ್ಕ ರಡ್ಡು ಜನ ಕೊಂಜ ಲೆಕ್ಕ ಕೊರೋಡು ನಟು ನಾಯಕ ಕೊರ್ಪುಂಡಲ್ಲ ನಮ್ಮ ಒಂಜಿ ಕ್ರಮ ಉಂಟು ಒಟ್ಟು ಕೊರ್ಪು ಪೋಪುನ ಲೋಟೆ ಬತ್ತ ಬೋಲಾಯ್ಬೋ ಮೊಳೆ ಪಂಡ ಅರ್ಥ ನೀನು ಮತ್ತೆ ಮಾರಿಗೆ ಏನಲ್ಲ ಪಂತೆ ಬೊರ್ಚಿ ಬುಡ್ಚಿ ಬುಡ್ಚಿ ಲಡೈ ಲಡೈ ಮಲ್ಪುಡು ಲಡೈ ಮಲ್ಪುಡು ಮಲ್ಲಿಜಿ ಮಲ್ಲಿ ನಾನೊಂದು ಅರ್ಧ ಗಂಟೆ ಕಾಪು ಯಾನ್ ಕಾಪು. ಕುಲ್ಲು ಏನಿತ್ತೆ ರಪ್ಪ ಕಣ. ರಪ್ಪ ಗಣಪೆ ಒಂದು ಅರ್ಧ ಗಂಟೆ ಅಂಡು ನನ್ನ ಬೈ. ಅಲ್ಲ ಅಮ್ಮೇರು ಏತ್ ಲಿಂಬೆ ಪುಲಿ ಕಂತು ಬಾರ್ದೇರು ನಿಂಗೆ ಡೌಟ್ ಅವನು ಕನಪೆ ಕನಪೆ ಅನ್ಪಲ್ ಉಲ್ತು ಉಳ ಇತ್ತಿನಿ ಒಂಜಿ ಲಿಂಬು. ಅತಿಥಿ ದೇವೋಭವ ಏರ್ಲ ಬರಡ್ ಸಾಲ ಕೇನ್ನಾಯ ಬರಡು ಸಾಲ ಕೊರ್ಪಿನಾಯ ಬರಡು. ಅತಿಥಿ ದೇವಭವನ ಅತ್ ಮೊಯ್ದಿನ ಭವನ ಹಿಂಗೆ ಗೊತ್ತಿದ್ದ ಮಾತ ಈ ಒಟ್ರಾಜ್ ಪಾತ್ರ ಬೋಚಿ ಓ. ಇತ್ತೆ ಈ ಓಟ್ ಹಿಡಿದು ಬೊಕ್ಕ ಪೂರ ಈ ಚೇಂಜ್ ಆತ ಮಾರ ಪೂರ. ಅಪ್ಪ ಅಲ್ಲ ಕುಡೋರಿ ಬತ್ತಿ ಸಾಮ್ಯಾನಂದ ಸಾಮ್ಯಾನಂದ ನಾಲ್ಕು ಏನ್ರ ಬೋಚಿ. ಐತಲ್ಲ ಬಾಕಿ ಉಂಡಾ. ಆಯ್ತು ಆಯ್ತಾ ಕಮ್ಮಿ ಯಾವ್ದಲ್ಲ. ನಮಸ್ತೆ. ನಮಸ್ತೆ ಬಲ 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 ಬಲ. ಒಂದು ಸಾಮ್ಯಾನಂದ ಬನ್ನಿ ಬಾಕಿ ಉಂಡದನ್ನೆ. ಸಾಮ್ಯಾನಂದ ಬಾಕಿ ಇತ್ರ ಮಲ್ಲೆಜ್ಜಿ ಅವು ನಿನ್ನ ದಣ್ಣಲ ಹೆಂಗ್ ಗುರ್ತ ಉಂಡು ಅವು ಎಂಕ್ಲ ಎಂಕ್ಲ ಸರಿ ಮಲ್ತವ ಈ ಓಡೆ ಇಂಚು ಅಂಗಡಿ ಬತ್ತೀನ. ಇಂಚಪ್ಪ ಯಾನ್ ನೀರು ಬರ್ತೇನೆ ಒಂಜಿ ಆಚಾರ ಕೊಡ್ತಾರ ಅದೇ ನನ್ನ ಒಂತೆ ಬಾಕಿ ಉಂಡಿಗೆ ಪಂಡಿರ್ದೆ. ಸಾಮಿಯಾನದ ಸಾಮ್ಯಾನದಾನೆ. ಅದು ಉಂಜಿ ಯಾನ್ ಕೇನು ಯಾನ್ ನಿಕುಲು ಸಾಮಿಯಾನ ಪಾಡು ನೆಡ್ದು ಅವೇನು ಲಾಂಡ್ರಿ ಕೊರ್ಪರ ನಿಕುಲು. ಯೋ ದೇವರ ಇನ್ನೊಂದು ಅವಸ್ಥೆ ಇಂಚಿನ ಪಣಪರಣ್ಣ ಮುಕ್ಲೊಂಜಿ ನಾಯಿಲ ಕಟ್ಟವಾಡು ಇದ್ದಿಂದು ಆ ನಾಯಿಲ್ ಪೂರ ಬತ್ತ ಪಡಿಕೆ ಇಬ್ಬನ ಐಕೆ ಸಾಮಿ ಐಕೆ ಲಾಂಡ್ರಿ ಕಡಪಡು ಎಂಜಿನ ವಾಸನೆ ಎತ್ತಿನ ಗೊತ್ತು ಮರನಿ. ಎಂಕ್ಲ ಜವಳಿ ನಿಖಿಲ್ನ ಮಿಸ್ಟೇಕ್ ಯಾಪಲ ಒಂತ ಮಿತ್ತು ಕಟ್ಟೋಡು ಅವು ನಾಯಿ ಇಂಚ ಎರ್ಕದ್ ಮೈತರೆ ಸರಿಯಾ ಇಂಚಿನ ಮಿತ್ತು ಕಟ್ಟೋಡು ಇಂಚಿನ ಮಿತ್ತು ಕಟ್ಟೋಡು ಆ ಸಾಮ್ಯಾನ ಅಂತ ಮಿತ್ತು ಕಟ್ಟೋಡು ಮುಗುಳು ತಿರ್ತು ಮುಟ್ಟ ಕಟ್ಟುವ ಆ ಆ ಸಾಮ್ಯಾನ ಅಂದು ಯಾನ್ ಮುಂಡು ಬಣ್ಣದ ಮುಂಡೆ ಅವು ಮಿತ್ತು ಕಟ್ಟರೆ ಆಪು ಜನ ನಾಯಿಗೆ ಮುಂಡು ಕಟ್ಟ ಅವು ಅಂಚಿದ ಬಣ್ಣ ತೋಜು ನಾವು ಉಲಾಯ್ ಕವರ್ ಅಂತಿನ ಕ್ಲೀನ್ ಎಡ್ಡೆ ತಾನು ಕೆಲ ಕೆಲವು ಪಾರ್ಟಿ ನಾಕ್ ಲಂಚ ಆಜತ. ಹಾಜಿ ಕೊರ್ತಿನ ಮಾತ್ರ ಇರು. ಕೊರ್ತಿನ ಆಜತ ಆಜಿ. ಒರಿದಿನಾತ ಅವ ಯಾನು ಕೊರ್ದು ಕಟ್ಬಿಡು ಈ ಪೂ ಪೂ ಇಜ್ಜನ ಪಂತಿರ್ದಾನೆ ಕೊಣದು ಬರೋಡೆ ಪಂತಿರ್ ಹಾಯ್ ಓ ದರಿದ್ರದೆ ಮರೆ ಆ ಸಾಮ್ಯಾನ ಎಂಕೆಪ ನೋಡು ಎಂಕೆಪ ನೋಡು ಅಂತ ಬಂತೀನಿ ಮರೆ ಇತ್ತು ಕಾಸು ಚಿಲ್ಲರೆ ಕಾಸಿಗೆ ಜನ ಕಡ್ಬೋದು ಐಟು ಸಾಮ್ಯಾನದ ಬರೆತನ ತೂಲ ಸಾಮ್ಯಾನೋಡು ಬರೆತೀನಿ ಸಾಮ್ಯಾನ ಬರೆದ್ದಾದಾರನ್ನು ಇತ್ತ ಕಾಸು ಬೈದಾತ ಒಂದು ಕುಲ್ಲು ಎಂಕ್ಲೆಲ್ಲ ಸಂಬಳ ಕೊಡ್ತಿದ್ದೀರ ಏರು ದನಿ ತನಿ ದನಿ ಸಂಬಳ ಕೊಡ್ತಿದ್ದೀರ ಎಂಕ್ಲೆಲ್ಲ ಬಾಕಿ ಉಂಡು ಮಲ್ಲೆ ಜಪ ಈ ಸರ್ತ ಬೇತ ಬೇಲೆ ಪೂ ಅವ ನೋವು ಜನ ಈ ಬೇಲೆ ಬಿಡು ಪೂ ಎನ್ನ ಪೊಪ್ಪಲ ಎತ್ತರ ಸಾಮ್ಯಾನ ಅಂಚೆ ಅಲ್ಲ ವೈಟೆ ಬಿಡು ಅಂತೀರ ಪೊಪ್ಪ ಮುಕುಲ್ನ ವಂಶ ಪಾರಂಪರೆ ಸಾಮ್ಯಾನ ದಕ್ಕಲ ವಂಶ ಪಾರಂಪರೆ ಐಟ್ಲ ಒಂಜಿ ವಂಶ ಪಾರಂಪರೆ ಮಾರಣಿ ಆತನ ಆಯ್ತ ಬಲ್ಲು ಕಟ್ತೀನಿ ಮುಕ್ಲೇನದ ಅನ್ಸಾವು ಶ್ಯೆ ಓ ಈರ್ ಪಾಯಿಂಟ್ ಅದಲ್ಲ ಬಾಕಿ ಉಂಡೆ ಈರ್ ಪಾಯಿಂಟ್ ಅಂತವ್ರಿಂದ ಕೊನಲ್ಲ ಅಂದಿಲ್ಲ ಆ ದಿವಕರ ಯಾನು ಪೋಡ ಓ ಎಂಕ್ ಪೋಡಿಗೆ ಒಂದುಂಡು ಮಾರೆ ಯಾನ್ ನಿನ್ನ ಧೈರ್ಯ ಕುಲ್ತೀನಿ ಮಾರೆ ಇಲ್ಲ ಪೋಂಡ ಬೊಕ್ಕ ಅಕ್ಲೆ ನಾನು ಪೇಂಟ್ ಇಡ್ಲ ಸಾಮ್ಯಾನ ಇಡ್ಲ ಅಡೆಗೆ ಪೊದ್ದಿವೆ ಆ ಬತ್ತಂಡ ಓ ಅಣ್ಣ ಈರೇ ಪಾತೀನಿ ಬರ್ತನೆ ತಕ್ಕ ಅಯ್ಯೋ ಬತ್ತಿನ ಬಂಡ ವಿಷಯ ಉಂಡು ದಾನೆ. ಪಕ್ಕಡ ಬತ್ತಿನ ಹತ್ತಿ ಅಲ್ಪ ಸುದ್ದಿ ಬತ್ತನಿಗೆ ಈ ಗೂಗಲ್ ಆಗಿದೆ ಅಂಚೆ ಬೈತೆ ನಿಜನೇ? ಬಾಯ ಬುಲೆ ಬಾಯ ನೇ ಬಾಜಿಲ್ ಕನ್ನಡ ಕೊಂಡ್ಲೆಕ್ಕ ಕೊಂಡ್ಲೆ ಅಕ್ಕ ಯಾನು ಈ ಕುಲ್ಲು ದಾಲ ಆಪಿಜಿ ಅದು ಯಾನು ಅರ್ಧ ಗಂಟೆ ಅದಕ್ಕೆ ಅವು ಸರ್ಬತ್ ಲಾಕ್ ಲಾಕ್ಲ ಪುದಾರ್ ಬರುತ್ತೆ ಅಪ್ಪ ಬರ್ಕೊಂಡು ಕುಲ್ಲು ಅವ ಈ ಕುಲ್ಲು ದಿನ ಜಾಗ ಸರಿ ಇಜ್ಜಿ, ಸತ್ಯ ಅಲ್ಲ ಹತ್ತು ಪೂರ ಬತ್ತದ ಅಲ್ಲ ಹ? ಅಪ್ಪ ಗುಂಬಿ ಬೇತೇನೆ ಜಾಗ ಹೌದಾ ಆಮೇಕ ಕುಲ್ತಿನಕ್ಲೆ ಪಕ್ಕ ಬರ್ಪುಂಡಿಯಾ ಇಂಚವು ಅವು ಈ ಲಾಮೆ ಕುಲ್ಲಿಗೆ ರಗಲಜ್ಜಿ ನಿಕಲ ಈ ದಿನ ತಿರ್ತುಕೊಳ್ಳ ಏನ್ ಸತ್ಯ ಪನೋಡ? ಅಕ್ಕಲೆ ಬೇಗ ಇಂಚ ಬನ ಗೊತ್ತಿತ್ತಂಡ ಯಾನ ಗೂಡಂಗಡಿ ಹಿಡಿದು ಒಂಜಿ ಸರ್ಬತ್ತದ ಬಾಕ್ಸೇ ಬತ್ತೊಂಬ ಇದ್ವಿ ಯಾನು ಅಥವಾ ಈ ನಿನ್ ಈ ಅವು ಪಂತೀನಿ ಸಕ್ಕರೆ ಮಾಡ್ದತ್ತ ಅವಳು ಸಕ್ಕರೆ ಇಜ್ಜಿ ಆ ಉಪ್ಪುದ ಸರ್ಬತ್ ಅಂಚೆ ಅದು ಕೊರ್ನೆ ಅಲ್ಲ ಓಹೋ ಆಲ ಹಿಡ್ದು ಮಲ್ಲ ಮಂಡದಲ್ಲ ಅಲ್ಲಿ ಮಲ್ಲ ಸೂಪ್ ಇಬ್ರಾಹಿಂ ಲೆಕ್ಕನೆ ಅಲ್ಲ ಕಣ್ಣು ಕೋಸತ್ತ ತೋಜ ಏ ಕಾಂಟ್ರಾಕ್ಟ್ ಲೋಪೇರಿಯ ಆ ರೀತಿ ಅಂತ ಸೋತಿ ಉಯ್ತು ಕಾಸು ಸೋತೆ. ಬಲೆ ಬಲೆ ಅಣ್ಣ. ಅಮ್ಮ ಕಾಂಟ್ರಾಕ್ಟ್ ಮತ್ತೆ ಬಲೆ ಪುರಾಣಿ ಒಣತಾದ ಹೋಯ್ಬೇಕು ಕುಲ್ದಿರಿ ಕುಲ್ಲೇನ ಒಣತಾದ ಹೋಯ್ಬೇಕು ವೈದಿನಿ ಹೆಚ್ಚಿ ನಮ್ಮ ಇಲ್ಲದ ಫುಲ್ಲು ಮೇರತ್ತ ಓ ಅಂದೆ ಮುರಾಣಿ ಬಣ್ಣ ಇತ್ತೇ ಆ ಓಕೆ ಓಕೆ ನಾನು ಪ್ಯಾಂಟ್ ಅಂಗಿ ಮಾಡ್ತೀನಿ ಕಿಟ್ಟ ಕಿಟ್ಟ ಮುಂಡು ಹಾ, ಹಾ. ಕಿಟ್ಟ ಕೃಷ್ಣಪ್ಪ ಹಾ what ಇಲ್ಲದ ಮನ ಇಲ್ಲಿ ಒಕ್ಕಲ್ದ ಮನದಾನಿ ಕಾಸು ಕೊರ್ಪ ಬಂತ ಅದು ಬಂತೆ ಹಾ? ಬಂತ ಇಲ್ಲಿ ಒಕ್ಕಲ ಅದು ನಾಲ್ ದಿನ ಆಣೀನಿ ಹಾ ಮಲ್ಲಿಜಿ ಹಾ? ಮಲ್ಲಿಜಿ ನಾನು ಏಪ್. ಹೊರ್ತ ಬಾಡ್ ಹೊರ್ತ ಬಾಡ್ ನಂಗೆ ಹಾ? ಫೋನ್ ಮಲ್ತನ ಫೋನ್ ಆನ್ಸರ್ ಮಲ್ಪುಜ ಫೋನ್ ಮುಲ್ಪ ನೆಟ್ವರ್ಕ್ ಇಜ್ಜನ್ನ ಯಾಲ ಇಂಚ ಫೋನ್ ದೆಪ್ಪುನಿ ಅಂಚನ ನೆಟ್ವರ್ಕ್ ಇತ್ತನ ಜಾಗಡಿ ಅನ್ನು ಇಲ್ಲಿ ಕಟ್ಟಿದೋರ್ಪ ಯಾವ ಮನಸ್ಸು ಏತು ನೆಟ್ವರ್ಕ್ ಇಜ್ಜಿಂದ ಅವ್ಳು ನೆಟ್ವರ್ಕ್ ಇತ್ತಿನ ಎಂಕ್ ತಾಗುಂದುಂಡು ಏರ್ಟೆಲ್ ಉಂಡು ನಿಕ್ಕ ತಾಗು ನಿನ್ಕ ನಡು ಮಾರ್ಗೋಡು ಅಂತನೆಲ್ಲ ತಾಗುಂಡು ಮಂಡೋಗುಂಡು ಏನು ನಮ್ಮ ಅರಟ ಬರ್ತದೆ ಕೋರಿಕ ನೋಡಕ್ಕೆ ಇನ್ನು ಮೊನ್ನೆ ಮಂಡ ಸಮಕ್ಕೆ ನಿಂದು ಏರ್ ಅವ್ ಮುಸುಂಡು ತೋಜುನ ಲೋಬೇರತೆ ಯಾನ್ ಈರು ಗುಲ್ದಿನ್ ಪೋಳೆ ಪುಳೆ ಪೋಳೆ ಪೋಳೆ ದಿವಕರ ದಿವಕರ ಚಿನ್ನ ಆ ಸಕ್ಕರೆಗೋಸ್ಕರ ಆತು ಬೆಟ್ಟ ಹಾಕೊಡ್ಚಿ ಪಕ್ಕಡೆ ಸಕ್ಕರೆ ಗತ್ತು ಹಾಲು ಮೇರಡ ಕೋರಿಗ ನೋಡಕ್ಕೆ ಏನ್ರು ಆತು ಸಕ್ಕರೆ ಒಂದು ಸರ್ಬತ್ ಬತ್ತಜಿಡ ಮಲ್ಲಿ ತಿನ್ನ ಸರ್ಬತ್ತು ದಿಕ್ಕೆಲ್ದಿನಿ ಏಪ್ಪ ಕಾಸು ಕೊರ್ಪಣಿ ಕಾಚ ಹಾಕೊಂಡು ಏಪ್ಪ ಸೊಸೈಟಿದ ಒಂಜಿ ಲೋನ್ಗೆ ಪಾಡ್ದೆ ಸೊಸೈಟಿದ ಅಂದ್? ಲೋನ್ ಒಂಜಿ ಪಾಡ್ ಆ. ಈ ಮೇತನ ಆ ಮೇತನ ಪಕ್ಕ ಕೆಬಿ ಬೇನೆ ಇತ್ತೀನಿ ಇಪ್ಪದಾತೆ ಅವು ಇಪ್ಪಾಡು ಹಾ ಅವು ರಡ್ಡುಲ ಬೇನೆ ಇತ್ತು ಇತರ ಬೇಡ ಅಂದ್. ಅವಾಗ ಇಂಜಲ ಬೇಡ ಬೇಡ ಸೊಸೈಟಿ ಲೋನ್ ಇದು ಮಾಡ್ತೆ ಆತಿ ಜವು ಆ ಆ ಪೆಟ್ಟಿಗೆ ಕೊಡ್ಬೇಡ ಅವು ಕೇನುಂಡು ಇಂಗ್ ಕೇನುಂಡು ಪಣ್ಣ ಅರ್ಥಾನ ಅರ್ಥ ಆಪುಂಡು ಅವಾಗ ಏನು ಮಾಡ್ಬೇಡ ಹಾ ನಾಳೆ ಕಾಲ್ ಕೊರ್ರಾತೆ ನಾಳೆ ಚಿಲ್ಲರೆ ಬಾಕಿ ಉಂಡು ಅಂದ ಅವೇ ಏಪ ಕೊರ್ಪ ಅವೇ ಕೊರ್ತೆ ಸೊಸೈಟಿ ಲೋನ್ ಒಂಜಿ ವಾರದಲ್ಲ ಆಪುನ್ ಬಂತೀರಾ ಪೊಂಜೋ ಬಂತನು ಅಂದ ಪೊಂಜೋ ಬಂತನು ಆಪುಣಿಗೆ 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 ಎಂಕಲ ಬಾಕಿ ಉಂಡು ಎಂಕ್ ಒಂಜೇ ಕಾಲಿತ್ತ ಎಲ್ಲೆ ಕೊರೋಡು ಎನ್ನ ಆಯಿ ಬೊಕ್ಕ ಈರ್ನ ಗ್ಯಾರಂಟಿ ಕೊರ್ಪೆ ಹೌದಾ ನೆಂಚ ಪಂಡ ಸುರುಕ ಟೈಲ್ಸ್ ಮಾಡ್ತೀನಿ ಯಾನತೆ ಅವರೇ ಮಲ್ಲ ಅಮೌಂಟ್ ಎಂದ ಅತ್ತ ಅಮೌಂಟ್ ಈರ್ನ ಮಲ್ಲ ಅದು ಪರೆ ಅಂಡ ಎನ್ನಲ ಅಮೌಂಟ್ ಐತೆವು ಇಲ್ಲಿ ಕಟ್ಟಿದ ಯಾನತ್ತ ಅದು ನಿಖಲ್ ನಿಖಲ್ ಗಲಾಟೆ ಮಲ್ತು ಬೂರ್ನ ಬರ್ಚಿ ತಾತಿ ಯಾನ್ ಕೊರ್ಪೆ ಅಂದ್ ಮಂಡತಿ ಆ ಪಂಡ ಅವು ಯಾನುಲ್ಲ ಯಾನುಲ್ಲ ತೊಂದರೆ ಇಚ್ಚಿ ತೊಂದರೆ ಇಚ್ಚಿ ಓಕೆನಾ ಅಣ್ಣ ಯಾನು ಒಂಜಿ ವಾರದಲ್ಲಿ ಇರ್ನ ಇಲ್ಲ ಬಾಕಿಲ್ ಬತ್ತ ಕಾಸು ಕೊಡ್ಜಿನ ಯಾನ್ ಇರ್ನ ಮಜಿ ಅಣ್ಣ ಮುಡಿ ನಮ್ಮ ಅಟಿಲ್ದ ಕೋಣೆ ಉಂಡತೆ ಆಯ್ತು ಒಂದು ಟೈಲ್ಸ್ ಹಾಕದನಿ Tiles ಅತ್ತಿತ್ತು ಅಂತ ಕೊಡ್ತಾನ ಕಂಪ್ಲೀಟ್ ಊರಲ್ಲ ಕೂಡ ಈ ಫೋನ್ ರೈತಿ ಮುಲ್ಪ ಕಾತ ವಿಚ ಪಾತ್ರ ಗಾಲ್ ನಡು ಪಾತ್ರ ಒಂಚತಿ ಮೆಗ್ದಿ ಬತ್ತಿ ನಾಲ್ ಪಂಡಲ್ ಮೊರನೆ ಟೈಲ್ಸ್ ದಾಲ ಎಡ್ಡೆಜ್ಜಿಗೆ ಅಲ್ಲ ಕಂಡನು ಇಲ್ಲತ್ತ ಅಯ್ಯ ಆಡ ಪಾಡ ಬಂದು ಪೋ ಪೋ ಪೋ. ಅಯ್ಯೋ. ಹಾ ಹಲೋ, ಹಾ ಕ್ಯಾಟ್ರಿಂಗ್ ದಾರೆ ಪನ್ಲಿ. ಹಾ ಅಂದ್ ಮೈ ಅಂದ್ಯಾ ಪನ್ಪುಣಕ್ಕೆ ಕ್ಯಾಟ್ರಿಂಗ್ the ಕಾಸು ಯಾನ್ ಕಂತು ಕೊರ್ಪೆ ಬಂತೈತೆ ಒಂಜಿ ವಾರ ಇರಡೆ ಏನು ಸುರೂಟೆ ಟೈಮ್ಗೆ ಅಂದೆ. ಅಪ್ಪ ಕ್ಯಾಟ್ರಿಂಗ್ ಒಯ್ಸೋನ್ ನಾವು ಬಂಡಾರ ಒಂಜಿ ವಾರ ಹೊಡ್ದು ಪಕ್ಕ ಕಂತು ಕೊರ್ಲಿ ಮಲ್ಲೇಜಿ ಮಲ್ಲೇಜಿನಿ ಇತ್ತೆ 4 ದಿನ ಅನಗನೆ ಇದು ಜನ ಕಟ್ಬಿಡ್ತಾರತ್ತ ಏನ್ ದಾದ ಅಲ್ಪುನಿ ಇರೊಂಜಿ ಬೇಲೆ ಅಲ್ಪುಲೆ ಸಾಲದಾಗ ಸುಮಾರು ಜನ ಎನ್ನ ಇಲ್ಲ ಬಾಕಿಲ್ ಬತ್ತ ಬತ್ತ ಕುಲುತೇರು ಇರೊಂಜಿ 25 ಒಣಸು ಕಟ್ಬಿಡ್ಲಿ ಆಯ್ತಾ ಬಿಲ್ ಇಲ್ಲ ಐತೆ ಬಾಟ್ಲಿ ಈ ರಡ್ಡು ಸರ್ಬತ್ಲ ಕಡಬಿಡ್ರೆ ಬಡ್ಡಿ ಸರ್ಬತ್ ನಿಂಗುನ ಮುಜಿಗಾಸ್ತೆ. ಓ ಇಲ್ಲಿ ಬಾರಿ ಅಕ್ಕಿ ಆತ ಬತ್ತಿ ಗುಡ್ಲೆ ಜೋಕ್ಲ ಅಂಡ್ ಬೊಕ್ಕೇರ್ನ ಅವಲ್ಲ ಮೆಗದಿನ ಜೋಕುಲು ಅಂದ ಬತ್ತು 4 ದಿನ 4 ದಿನ ಒಟ್ಟು ಜೋಕುಲು ಆಪುನ ಅಪ್ಪ ವರ್ಷಕ್ಕೆ ಜೋಕುಲು ಇತ್ತಾವ ಅವ್ರಿ ಇಂಚ ಪಾತೇನು ಬರ್ಬುಲು. ಓ ಆ ಬಾಬಾ ದಿತ್ಯ ಬಲಿ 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 ಮಗ ಬಲಿ ಇಚ್ಚನಿಗೆ ಜೋಕುಲತಿ ಕಾಸ್ತ ಮಂಡೆ ಚೊಪ್ಪುನಕ ಅಲ್ಲ ಕಾಮಿಡಿ ಹಂಗೆ ಕಾಮಿಡಿ. ಎಂಕ್ ಕಾಸಿನಿ ಬೋಡೆ ಯಾನ್ ಕಲಿ ಕೈಟ್ ಪೋಪುಜಿನಿ ಇರು ಕಾಲಿ ಕೈಟ್ ಪೋಪ್ ಜಾರತಿ ಅಪ್ಪ ನೇನು ಕೊಡ್ಲಿ ಈ ಗುಜ್ಜೆ ಗಾಯಕ್ ಕಚ್ಬುಗ ಕತ್ತಿಲ ತಾಗಂದು ಯಾನ್ ದಾದ ಬನ್ಲಿ ಬರಬಲೆ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಇತ್ತೆ ಇತ್ತೆ ಈರ್ನ ಏತ್ ಬಾಕಿ ಉಂಟು ಏತ್ ಬಾಕಿ ಉಂಟು ಈರ್ನ ಪಂಡ್ಲಿಂಗ್ 4 ಲಕ್ಷ 4 ಲಕ್ಷ ಚಿಲ್ಲರೆ ಬಾಕಿ ಉಂಟು 4 ಲಕ್ಷ ಚಿಲ್ಲರಿ ನಿಕ್ಲೇನೆ ತುಂಡ್ಯಾ 25,000 25 ಎನ್ನ 35 ಸಾಮಾನ್ದ 35 35 ರಡ್ಡು ದಿನೊಟ್ಟು ನಿಕ್ಲೆನ ಕಾಸು ಯಾನೆ ಕೊರ್ಪೆ ನಿಕುಲ್ ನನ್ನ ಮೂಲು ದಿವಕರ ಉಪದ್ರ ಕೊರ್ರೆ ಬಲ್ಲಿ ಯಾನೆ ನಿಕಲ್ನ ಇಲ್ಲಗ್ ಬತ್ತದ ಕೊರ್ಪೆ ಕಾಸು. ಕಾಮಿಡಿ ಮಲ್ತು ಮಂಗೆ ಮಲ್ತಿನ ಅತ್ತಾತ ಮಂಗೆ ಮಲ್ತಿನ ಅತ್ತು ಯಾನು ನಿಜ ದೋಸ್ತಿ ಬಂಡ ಅಂಚೆ ಕೊಡಿಯ ಒಟ್ಟಾರೆ ನಿನ್ನ ಈ ಅವಸ್ಥೆ ತೂವರೆ ಹಾಪುಜಿಯ ಎಂಕ್ ಅಂಚಿಡ್ದು ಬುಡೆದಿ ಕಾಕುವ ಜೋಕುಲೆಗ್ ನೆರ್ಪ ಬತ್ತಿನ ಕುಲ್ ನಿನ್ನ ನೆರ್ಪೇರಿ ಉಂದ ಈ ಪೊಸತಿಲ್ಲಾಡ್ ಇಂಚ ಉಪ್ಪುನ ಅಂಚ ಮರ ಈ ಹೆಂಗ ಎನ್ನ ಸಾಲ ಪೂರ ಈ ಬೂಟು ಅಂದ್ ಬಂಡ ಬೂಟು ಏನ್ ಇದು ಸತ್ಯ ಅತ್ತ ಸತ್ಯ ನಿಕ್ ನೇನು ತುಂಬೆ ಕೊಡ್ತೊಳೆತ್ತ ಮರ ದಾಯಕ್ ದಾಯಕ್. ಇಡೀ ಲೋಕೋಗಿ ಪಂಡ್ರೆನಾ ಯಾನ್ ನಿಕ್ ಸಾಯ ಮಲ್ದೆ ಬಣದು ಹ ಸಾಯ ತುಲ ಎನ್ನ ಏಪಲ ಈ ಕೈಟು ಕೊರಂಡ ಈ ಕೈಕು ಗೊತ್ತಾರೆ ಬಲ್ಲಿ ಅಂಚಿನಾಯ ಯಾನ್ thanks ಮಾರೆ ನೆನಪದಿಲ್ಲ ದಿವಾಕರನೊಟ್ಟುಕು ಈ ಕಿಟ್ಟೆ ಏಪೋಕ್ಲ ಉಲ್ಲೆ ಯಾನ್ ಖಾಲಿ ಅಕಲ್ನ ಇದ್ರು ನಾಟಕ ಮಲ್ತಿನ ದಯ ಪಂಡ ಹಿಂಗ ಕಾಸು ಬರ್ರ ಉಂಡು ಬಣದು ಅಕುಲು ನಿನ್ನನ್ನು ನನ ಜಾಸ್ತಿ ನೆರ್ರೆ ಬಲ್ಲಿ ಬಣದು ಈ ಕೇಂದಿನ ಯಾವು ಹೊಸ ತಿಲ್ಲೋಡು ಕುಸಿ ಟುಪ್ಪೋಡು ನಿಕುಲು ಇರುವರ್ಲ ಕುಸಿ ಟುಪ್ಪೋಡು ಸರ್ಬತ್ ಬುಡ್ಚಾವೆ ಇಂಚಿನ ದೇವ್ರ ಲೆಕ್ಕ ನರಮನಿ ಅಂಬೆ ಅಂದಿ ನಿಜವಾದಿಯ ದೇವರು ಉಳ್ಳೇರು ಪನ್ಪು ನೆಕ್ಕಿಂದ ಖಂಡಿತ ಯಾಪ್ಪಳ ಮನುಷ್ಯ ಆಡ್ದು ಏತಾಪುನು ಅತ್ತೇ ಮಲ್ಲ ಇಲ್ಲು ಕಟ್ಟೋಡ ತಂದೆ ಆಗ ತೀರಂದಿನಾತ ಸಾಲೋಡು ಬೂಡ್ದ ಇಲ್ಲು ಕಟ್ಟರ ಬಲ್ಲಿ ಆಗ ಸಾಲೋಡು ಬೂಡ್ದು ಮಲ್ಲ ಇಲ್ಲು ಕಟ್ಟದು ಆಗ ನೆಮ್ಮದಿ ಜಂದ ಆಪುನ ಹಿಡ್ದು ಎಲ್ಲೇ ಇಲ್ಲು ಕಟ್ಟದು ಪೊರ್ಲುಡಿತ್ತಿಲ್ಲ ಅವೇ ನೆಮ್ಮದಿ ತಾದನ್ಪ ಅಮ್ಮಿ ನೇ ಬಾರಿ ಖುಷಿ ಇಲ್ಲ ಕೋರಿ ಕನಕ ನೀನಿ ಅಂಡಲ ಈತ ಪುರ ಸಾಲ ಸಂಧಿ ಬಕ್ಕ ಕೋರಿ ಕಾಣೊಂದೆ ಬಕ್ಕ ಯಪ್ಪ ಕೋರಿ ತಿನ್ಬುಣಿ ನಿನ್ನ ಸಾವು ಒಣಸ್ಮಲ್ ತಗೋತೀರಿ ಚೆಕ್ ಆಯ್ತು ಐದು ಹೇಳ್ತದೆ ವಾಲ್ಟನ್ ಲೈತೆ ಮಾರೆ ಆಯ್ಲ ಖಾಲಿ ಸೆಕೆಂಡ್ ಕೊಡು ಸೀದಾ ಪೋತೀನಿ ಮಾರೆ ವಾ ದರಿದ್ರ ಬರ್ತೀನಿ ಇದೆಲ್ಲಿ ಬನ್ನಿ ಮಕರ ಮಕರ ಎನ್ನು ಟಚ್ ಅಪ್ ಏರು ಸ್ವಲ್ಪ ಮುಕ್ಕುಲೇ ಹೆಚ್ಚೆ ಟಚ್ ಅಪ್ ಮಾಡ್ತೀನಿ ಟಚ್ ಅಪ್ ಆತ ಇದಾಯ ಮರಲ ನಾನು ಟೆಲಿಫೋನ್ ನಾನು ನನಗೆ ಮಕರ ಅವು ಗಂಟೆ ಕಂಪ್ಲೀಟ್ ಮಾಡ್ಬಿಡುವ ಪೆಟ್ಟು ತಿನ್ಪಾನ ಮಾಡೋದು ಬರ ದಾಲಾಜಿ ಅಂದ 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 ಮೂಲೆಕೆನ್ನ ಒಂಜಿ ಮಿನಿಟ್ ಇತ್ತೆ ಪೂಲೈ ಪೋಯ್ ಬೊಕ್ಕಕೆನ್ನ ಅವಲಿಕೆನ್ನ ಅಲ್ಲಿ ತಿರ್ಗನಾಗರಪ್ಪ ಕೈ ಕೊಡ್ತೀರಪ್ಪ ತಿರ್ಕೊಡ್ದೆ ಓಕೆ ಮತ್ತೆ ಮೂಚರ ಸರ್ಬತ್ ಮುಗಿದಾನ ಕೋಡತ್ತೆ ಇರು ಕೊರ್ಲೆ ಪೊಲೀಸ್. ಗ್ಲಾಸ್ ಕಾಪರಿಜ್ಜಿ ಓಕೆ ಆ ಕಾಯಿ ಗ್ಲಾಸ್ ಯಾರು ರಡ್ಡು ಸರಿಲ್ಲ ಪರ್ಯ ದಿವಂಡ್ರು ಪುಸ್ತಕ ರಪಕ್ಕ ಬಾಜಲ್ದೆ ಬತ್ತಿಲೆಕ್ಕ ಮಾಲವು ಕಂಟ್ರಿ ಈ ಉಲೈಬು ಅಂಚೆ ದುಂಬುಡು ಬತ್ತಿನ ದೀಪತ್ತೆ ದರ್ಬೆ ಪೋ ಉಲೈ ಹಿಂದೆ ಅಕ್ಕ ಈ ಸುರುಕಿಂದಿನ ಕೊಂಚ ಕಪ್ ಈ ಕುಲ್ಲು ಮಾರೆ ಅವು ಎಂಟು ಬಾಜಿ ಕಚ್ಚಿದ ಈ ಐದು ಕಚ್ಚಿದ ಒದ್ಲೆ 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 ಮಿತ್ತು ಬತ್ತಲ್ಲ ಮಿತ್ತು ಬತ್ತಲ್ಲ ಅವು ಲಕ್ಕದಿಲ್ಲ ಅರೆ ದಿತ್ಯ ಬಲಿ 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 ಸ್ಟಾರ್ಟ್. ಪೋಳೆ ಬೋ. ಪಾಪ ಹೋಯ್ತು. ಪೆಟ್ಟು ಪಾಪ. ನಾನೊಂಜಿ ಬೂರುಂಡು. ಈರು ಈರು ಅಲ್ಪನೆ ತಡೆ ತೊನ್ನ ಉಂಟು ಜನ ಬೂರುಂದೇ ಪುಂಡು. ಈ ದುಂಬು ಬೋಚಿ. ಅವಳು ಕುಡರಡ್ಡು ಬೂರ್ನು. Be like Bola.